ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮೊದಲು ನಮ್ಮ ತುಳುನಾಡು ಅವೇತೋ ವಿಶೇಷವಾಯಿನ ಪ್ರತಿಭೆಲು ಕೊಡಿತು ಬೈದಂಡು, ಈ ನೆಲಡ್ದು ಉದಿತು ಬೈದಂಡು. ಅಂಡ ಏತೋ ಸರ್ತಿ ಅಂಚಿತ್ತಿನ ಪ್ರತಿಭೆಲು, ಎಡ್ಡೆ ಪ್ರತಿಭೆಲೆ ಅಂಗನದಂತೆ, ಅವಕಾಶದಂತೆ ಅಡೆಗೆ ಮಣ್ಣು ಮದೆ ಸೇರ್ನಲ ಉಂಡು. ಅಂಚ ಅವರ ಬಲ್ಲಿ ನಮ್ಮ ತುಳುತ್ತ ಪೆರ್ಮೆದ ಕಲಾವಿದರು ಇಡೀ ಲೋಕಡೆ ಪುದರ್ನ ಕನ್ನೋಡು, ಅಂಚತ್ರ ತುಳು ಭಾಷೆಲ ಬರೆಯೋಡು, ತುಳು ಬದುಕ್ಲ ಮೆರೆಯೋಡು ಪನ್ಪಿನ ದಿಟ್ಟಿಡು ವಿಜಯನಾಥ್ ವಿಠಲ್ ಚೆಟ್ರು ಕೆಲವು ವರ್ಷದ್ದು ದುಂಬು ಉಂಡು ಮಲ್ದಿನ ಒಂಜಿ ಲೇಸು ನಮ್ಮ ಬಲೆ ತೆಲಿಪಾಲೆ. ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥನು ನಿಜ ಮಲ್ದಿನಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪಿನ ಪುಗರ್ತದ ನಮ್ಮ ಟಿವಿ. ಅಂಚತ್ರ ಇನಿ ಕನಗ ಬಲೆ ತೆಲಿಪಾಲೆ ಕುಸಲ್ದ ಪಂಥ ಗೆಲ್ಮನದ ಒಂಜಿ ರಡ್ಡು ಮೂಜಿ ನಾಲು ಎಸಲ್ನು ತೂದು ಐಸಿರದ ಐದನೇ ಎಸಲ್ಡುಂಡು. ಈ ಐದನೇ ಎಸಲ್ಗಳ ಮಾಮಲ ಸಹಕಾರ ಕೊಡ್ತೀನಿ ಮಾಜಿ ಸಚಿವರನ್ನ ಕೃಷ್ಣ ಜಯ ಪಾಲೆಮಾರ್ ಮೇರ ಮುತಾಲಿಕದ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್, ಅಂಚನೆ ಬಲದಿಂಜಾದಿನ ಕುಲು ಸಿಟಾಡೆಲ್ ಡೆವಲಪರ್ಸ್, ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಒತ್ತುಡು ಸಹಕಾರ ಕೊಡ್ತಾರೆ ಅರುಣ ಮಸಾಲಾ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಅಂಚನೆ ವಿ ಎಸ್ ವೆಂಚರ್ಸ್. ಮರ್ಗಿಲ್ದ ಸಹಕಾರ ಉಂಡು ಕೇನ್ ಪ್ರಾಪರ್ಟೀಸ್, ವಿಸ್ಮಯ ವಾಟರ್ ಪಾರ್ಕ್, ರೋಟರಿ ಕ್ಲಬ್ ಮೂಡಬಿದ್ರೆ, ಅಂಚನೆ ರಿಷಿ hardware, just juice, egg Sunday, Vijayanath exteriors and interiors, ಅಂಚನೆ ವೇದಿಕ್ ಸಂಖ್ಯಾ ವಾಸ್ತು ಮಕಲ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲಿಗೆ ಸೊಲ್ಮೆನ ಸಂದ ಒಂದು ಬಂದಿಲ್ಲ. ಇನಿತ್ತ ಈ ಯಜ್ಞಲ್ನ ಸುರು ಮಲ್ತೊಂದುಲ್ಲ ಬಂದಲ. ಇತ್ತೆ ಒಂಜಿ ವಿಶೇಷವಾಯಿನ ಸಾಧಕ್ಕೆ ನಮ್ಮಟ್ಟು ಬತ್ತು ಸೇರೊಂದೇರೆ. ತುಳು ಸಿನಿಮಾದ ಬಗ್ಗೆಟ್ಟು ಸುಮಾರು ವಿಚಾರಲು ಒಂದೇ ವೇದಿಕೆ ಬೈದರೆ. 1971ನೇ ಇಸುವಿಡ್ ಎನ್ನ ತಂಗಡಿ ಪನ್ಪಿನ ಸಿನಿಮಾ ಸುರುತ ತೂಪರಿಕೆ ಅಂತುಂಡು. ನಿಜವಲ್ಲ ಚಿತ್ರೀಕರಣ ಆತಿನ ದಾರ್ಯದ ಬೊಡಿದಿ ಪನ್ಪಿಚಿತ್ತಿನ ಸಿನಿಮಾ. ಇನಿ ಕನಗ ಕರಿನ 46 ವರ್ಷಡು ಬೇತೆ ಬೇತೆ ಸಿನಿಮಾಲು ಬೈದನ್ನು, ಹೆಚ್ಚಿನ ಸಿನಿಮಾಲು ಮಾತ್ರ ಸೋತುದುಂಡು ಪನ್ಪಿನ ಒಂಜಿ ಬೇಜಾರದ ಸಂಗತಿದ ನಡುಟ್ಟು ಇಂಚಪ್ಪ ಕೆಲವು ಸಿನಿಮಾಲು ಎಡ್ಡೆ ದಾಖಲೆಲ್ಲ ಬರೀತೀನಿ. ಅವು ಚಾಲಿ ಪೊಲಿಲು ಸಿನಿಮಾ 500 ದಿನ ಮಲ್ತಿನ ದಾಂಡ ಕುಡಂಜಿ ದಾಖಲೆ ಬರೀತಿನ ಸಿನಿಮಾ ಎಕ್ಕ ಸಕ, ಅಂಚನೆ ಪಿಲಿಬೈಲು ಯಮುನಕ್ಕ ಪನ್ಪಿನ ರಡ್ಡು ಸಿನಿಮಾ ಬರಿ ಮಲ್ಲ ಗೆಲ್ಮನನ್ನು ತೂತುಂಡು. ಆ ಸಿನಿಮಾದ ನಿರ್ದೇಶಕರಾಯನ ಸೂರಜ್ ಶೆಟ್ರ್ ಇತ್ತ ನಮ್ಮೊಟ್ಟುಗುಲೇರ್ ದೈದಿದಾರ್. ವೇದಿಕೆ ಬರಡು ಒಂದು ಕೇನೊಂದು ಸೂರಜ್ ಶೆಟ್ಟರ ಪಾತ್ರ ಕತೆ ಮಲ್ಪೆ. ಐದೊಂದು ದುಂಬು ಈ ಒಂಜಿ ವೇದಿಕೆದ ಒಂಜಿ ಸಂಪ್ರದಾಯ ಉಂಡು. ಪೆರ್ರ ಬೆರನೊಟ್ಟು ಮುಲ್ತ ಕಾಂತಪ್ಪ ಸೇಮಿತರ್ನ ಮಗೆ ಭಾಸ್ಕರ್ ಸೇಮಿತರ್ನ ಪುದರ್ದ ಈ ಅಂಗನಡು ಅರ್ನ ಮಗೆ, ಭಾಸ್ಕರ್ ಸೇಮಿತರ್ನ ಮಗೆ ನಿಶಾ ಕಾಂತ್ ದೈದಿದವರ ವೇದಿಕೆ ಬರಡು. ಅರ್ನ ಪುದರಿಯ ಪನ್ಮು ನಿಶಾಕಾಂತ್ ಬಂಡ ಚಂದ್ರ ಪನ್ಪಿನ ಒಂಜಿ ಅರ್ಥ ದಿಕ್ಕೊಂಡು. ಒಂಜಿ ರೀತಿಡ್ ಬೊಳ್ಳಿ ಮುಲ್ಪ ಬತ್ತು ಸೇರ್ನ ಪೊರ್ತುಡು ಬಾನದ ಗುರುಕಾರೆ ಚಂದ್ರೆ ಬರುಡೆ. ಇತ್ತ ನಿಶಾಕಾಂತ್ ಬನ್ನ ಪುದರ್ದ ಅವರಿಗೆ ಬಿನ್ನೆರತ್ತೆ ನಮ್ಮಾರೆ ಸಾಧಕೆ ಆರ್ ಬತ್ತದೆ ನಮ್ಮ ನಿರ್ದೇಶಕರೇನ ಸೂರಜ್ ಶೆಟ್ರಿನ ಪುರ್ಪ ಗೊಂಚಿಲ್ ಕೊರ್ದು ಸಾಲು ಪಾಡ್ದು ಎದುಕೊಂಡು ಬಂದಿಕೇನೊಂದಲ್ಲ. ಬಲತಲಿ ಪಾಲೆ ಪಂಚನಿಲಿಗ ತೆಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ, ಬಲತಲಿ ಪಾಲೆ. ಅದರ ಕೊಡಂಜಿ ವಿಶೇಷ ಸಂಗತಿ ದಾದ ಪಂಡ, ಇಂಚಪ್ಪದ ತುಳು ಸಿನಿಮಾದ ಪುದರ್ಲೆ ಬಾರಿ ಒಂಜಿ ವಿಚಿತ್ರ. ಎಕ್ಕಸಕ ಒಂದು ಬಿ ಎ ವಿವೇಕ ರೈಕುಲು ಕೋಟಿ ಚೆನ್ನಯ್ಯ ಪನ್ಪಿನ ಸಿನಿಮಾಗು ಬರಿತಿನಂಜಿ ಆ ಪದತ್ ಬರ್ಪಿನ ಶಬ್ದ. ಬಹುಶಃ ಈತ ಅರ್ಥದ ಬಗ್ಗೆ ಸುಮಾರು ಚರ್ತೋಲು ಇನಿಕ್ಲಾ ಒಂದುಂಡು. ಅಣ್ಣ, ಒಂಜಿ ಹೊಸ ನಮೂನೆದ ಶಬ್ದ ಎಕ್ಕ ಸಕ. ಇನಿ ಕೂಡ ನೆನಪಲ್ತಿನ ಆ ಸಿನಿಮಾ ಆಯ್ತ. ಒಟ್ಟುಗು ಪಿಲಿಬೈಲಿ ಯಮುನಕ್ಕ ಒಪ್ಪರೆ ಅವು ಕುಡಂಜಿ ಹೊಸ ಸಿನಿಮಾಗು ಕೈ ಪಾಡ್ತೇರು, ಅಮ್ಮೇರ್ ಪೊಲೀಸ. ನಮ್ಮ ತುಳುವೆರ್ ನೆರ್ಪಿನ ಉಂಡು ಅತ್ತ ಅಂಜಿ ಮಕ್ಕರು ಮಂಗು ಮಸ್ಕಿರಿ ಮಲ್ಪನ ಉಂಡು. ಅಮ್ಮೇರ್ ಪೊಲೀಸ್ ಅಂದ್ ಆ ಸಿನಿಮಾದ ನಿರ್ದೇಶಕರು ಸೂರಜ್ ಶೆಟ್ಟಿ ಇತ್ತೆ ಈ ಸಿನಿಮಾದ ಬಗೆಟ್, ಅಂಚನೆ ಬಲೆ ತೇಲಿಪಾಲೆ ಪಂಥದ ಬಗೆಟ್ ಆರ್ನ ವಿಚಾರ. ಪೂರೆರೆಗ್ಲ ನಮಸ್ತೆ. ತುಳುಟು ಕಾಮಿಡಿ ಅಡ್ಡೆ ವರ್ಕೌಟ್ ಆಪುನು ಪನ್ಪುನೇಕ್ ಈ ಸ್ಟೇಜ್ ತೂನಗನೆ ಗೊತ್ತಾಪುನು. ಬಲೆ ತೆಲಿಪಲೆ ಆಯ್ನ ಸ್ಟೇಜ್ ಡಿಫ್ರೆಂಟ್ ಡಿಫ್ರೆಂಟ್ ಅದು ಬರೊಂದುಪ್ಪುನು. ಸೂಪರ್ ಅದು. ಬಲೆ ತೆಲಿಪದ ಬಗ್ಗೆ ಪಂಡ್ರೇಜ್ ಪೂರೆಲ್ಲ ಗೊತ್ತಿತ್ತಿನ ವಿಷಯನೇ. ಪೂರ ಆರ್ಟಿಸ್ಟ್ನಾಗ್ಲ ಟಾಪ್ ಉಲ್ಲೇರು, ಜಡ್ಜಿನಾಗ್ಲ ಟಾಪು, ಶಿವನ್ ಉಲ್ಲೇರು, ವಿಜಯನ್ ಉಲ್ಲೇರು, ನವೀನನ್ನೆಲ್ಲ ಉಲ್ಲೇರು. ತುಳುತ ಬಗ್ಗೆ ಸೂಪರ್ ಅದು. ಅಮ್ಮೇರ್ ಪೊಲೀಸ್ ಪಿಕ್ಚರ್ದ ಬಗ್ಗೆ ಪನ್ಪುನಂಡ, ಕೆಲವರಿಗೆ ನಿರ್ಕ ಅಂದ ಅಂಡ ಡೈರೆಕ್ಟ್ ಅದು ನಿರ್ರೆಲ್ಲ ಬೋಡಿಗೆ ಆಗುನು. ಅಂಚ ಪಿಕ್ಚರ್ಡ ನಿರ್ಕ ಅಂದ್ ಅದು ನೆರ್ಪುನೆಗೆ ದಾದ ವರ್ಡ್ ಯೂಸ್ ಮಾಡ್ಬಿಡು. ನೆರ್ಪುನೆಲ್ಲ ಗೊತ್ತಾರಲ್ಲಿ, ಪುಗರ್ನಂದೆಲ್ಲ ಗೊತ್ತಾರಲ್ಲಿ. ಐಕೋಸ್ಕರ ಅಮ್ಮೇರ್ ಪೊಲೀಸ್ ಅಂದಿದ್ದೀನಿ. ಆ ವಿಷಯಗಳ ಪೂರೆಗ್ಲ ಅಮ್ಮೇರ್ ಪೊಲೀಸ್ ಅಂದೆ ಪನ್ಪುನು. ಇಂಚ ಈಡೆಗೆ ಎತ್ತದು ಇಂದು ಮಲ್ತಿನಕ್ಕೆ ಯಾನ್ ನಮ್ಮ ಟಿವಿದ ಪರವಾದ ಬಲೆ ದೆಲಿ ಅದು ಶಿವಣ್ಣ ಗಡು ಜನಾಗಿ ಎನ್ನ ಉಡಲ್ ದಿಂಜ ಸೊಲ್ಮೇಲೆ. Thank you. ಒಂಜಿ ನಿಮಿಷ, ಒಂದು ನಿಮಿಷ. ಅಮ್ಮೇರ್ ಪೊಲೀಸದ ಬಗ್ಗೆ ಕೆಲವು ವಿಷಯ ಕೇಂದ್ರ ಉಂಡು. ದೇವಂಡ ಒಂದುವೇ ಬಲೆ ತೆಲಿಪಾಲದ ನಿರೂಪಕ್ಕೆ ಆದಿತ್ತಿನ ನಮ್ಮನೆ ಜವಣೆ ಮೆಗ್ಗನ ರೂಪುಡು ಪಂಚಿತಿನ ರೂಪೇಶ್ ಶೆಟ್ಟರ್ ಬಹುಶಃ ನಾಯಕ ಅಭಿನಯ ಮಲ್ತೊಂದುಲ್ಲೆರ್. ನೆತ್ತ ಬಗ್ಗೆ? ಈ ರೂಪೇಶ್ ಶೆಟ್ಟಿಗೆ ನಿರ್ರದಾಲೆ ಜಂಚದ ಪಾರ್ನಿ ಅತ್ತು. ರೆಡ್ಡೆ ಆರ್ಟಿಸ್ಟ್, ಮಸ್ತ್ ಪಿಕ್ಚರ್ ಮಂತೆರ್. ಮುಲ್ಪ ಸ್ಟೇಜ್ ಇಲ್ಲ ತೂತೆ ಯಾರನ್ನ ಪರ್ಫಾರ್ಮ್ ಪೂರ ಎಡ್ಡೆ ಮಲ್ತೇರು. ಅಂಚ ರೂಪೇಶ್ ಶೆಟ್ಟಿ ಹೀರೋ ಒಂದು ಮಂತದ. ಅಂಚದ ರೂಪೇಶ್ ಶೆಟ್ಟಿ ನಾಯಕಿಯಾದ ಪೂಜಾ ಶೆಟ್ಟಿ ಮಂತಂದುಲ್ಲೇರು. ಬೊಕ್ಕ ಪೂರ ಬಲ್ಲೆ ತೆಲಿಪದ ಆಲ್ಮೋಸ್ಟ್ ಬಲ್ಲೆ ತೆಲಿಪದ ಪೂರ ಆರ್ಟಿಸ್ಟ್ನಾಕ್ಲೆನ ಆಲ್ಮೋಸ್ಟ್ ಯಾನ್ ಯೂಸ್ ಮಲ್ತೆ ಈ ಸರಿ. ಪೂರ ಹೊಸ ಹೊಸ ಆರ್ಟಿಸ್ಟ್ನಾಕ್ಲು ಬಲ್ಲೆ ತೆಲಿ ಸಿನಿಮಾಡ್ ತಿಕ್ಕಂದು ನಾಕಲ್ ಮಸ್ತ್ ಜನ ಬಂದಿಟ್ಟುಲ್ಲೇರು. ಅಕ್ಲೆ ಪೂರ ಚಾನ್ಸ್ ಕೊರೊಂದುಲ್ಲೆ. ಅಕಲ್ ಪೂರ ಸಪೋರ್ಟ್ ಮನ್ಪೊಡು, ನಿಕಲ್ನ ಸಪೋರ್ಟೇ ಬೋಡು ಪೂರೆರೆಗ್ಲ. Thank you. ಬಹುಶಃ ಎಡ್ಡೆ ಸಂಗತಿ ಬಂಡೇರು ಬಲೆ ತೆಲಿ ಪಲ್ಲೆ ಅವಕಾಶ ಕೊರೊಂದುಲಿಗೆ ನಲ್ಲ ಬಾಕಿ ತಿನ್ನಕಲೆ ಬಹುಶಃ ನನ್ನ ದುಂಬಾಗ ಖಂಡಿತವಾದ್ಲಾರ್ನ ಸಿನಿಮಾಡು ತಿಕ್ಕೊಂದು ಬನೊಂದು ಎಡ್ಡೆ ಬಯಕೊಂದಿಲ್ಲ. ಐರು ದಯದೀದ ಪೋದು ಭಿನ್ನಾದಿ ಗೆಡ್ಕೊಳ್ಳೋಡು ಅಲ್ಪ ಬೊಕ ತೀರ್ಪು ಕೇಂದ್ರಲ್ಲ ಇತ್ತೆ ನಿಶಾಕಾಂತ್ ಮೇರು ದಾದ ಬಂತೆರಿಕೆನ್. ಯಾನ್ ಉಪ್ಪುನು ಪಿದೆ ಊರುಡು ಆಂಡ ಈ ಬಲೆ ತೆಲ್ಪುಲೇನಿತ್ತೆ ಕೆಲ ವರ್ಷದ ಇಂಚೆನ್ ಯೂಟ್ಯೂಬ್ ತೂಂದುಲ್ಲೆ. ಆ ಯೂಟ್ಯೂಬ್ ತೂದು ದೋಸ್ತಿನೊಟ್ಟಿಗೆ ಕುಲ್ಲೊಂದು ತೂನಾಗ ಎನ್ ಪನೆರ್ ಉಂಡು. ಅವು ಎನ್ನ ಪಲ್ಲಯೇ, ಅವು ಬರೀಟ್ ಕುಲ್ದಿನಯೇ ಎನ್ನ ದೋಸ್ತಿ ಎಲ್ಲೋ ಇಂಗ್ಲು ಶಾಲೆಗೆ ಒಟ್ಟಿಗೆ ಪೋತೀನಿ ಇಂದು ಶಿವಶರಣ್. ಎಂಚಲ ಇತ್ತೆ ಒಂಜಿ ಫೈನಲ್ ಒಂಜಿ ಅವಕಾಶ ತಿಕ್ಕಂಡು ಇಡೆ ಬತ್ತದ ಇಂದೇನು ಲೈವ್ ತೂಪಿನ. ನಿಕುಲು ಟಿ ವಿಡ್ ಮಾತ ತೂವೊಂದು ಪರ್ ಎಂಕುಲು ಯೂಟ್ಯೂಬ್ ವಾಟ್ಸಪ್ ಮಾತ ಪಿದೆ ಊರದ ಕುಡ್ಲದಕ್ಲಿಗೆ ಒಂದು ಮಲ್ಲ ಹೆಮ್ಮೆದ ವಿಷಯ ಒಂದು ಬಲೆ ತೆಲ್ಪುಲೆ. ಅವೇನಿತ್ತೆ ತುಳು ಬರಂದಿನಕ್ಲೆಗ್ಲ ತೋಜಾದ್ ಅವೇನು ಇಂಗ್ಲೀಷ್ ಇತ್ತೆ ಅರ್ಥ ಇಂಚಿನಂದು ಪಂಡದು ತೋಜವನಂಚಿನ ಕಾರ್ಯಕ್ರಮ ಅಂದು. ಇಂಕ್ I am very very proud to that it belongs to from the place where I come from, and I wish it all the best. Thank you. ಸೊಲ್ಮೆಲು ನಮ್ಮ ರಜನಿಕಾಂತ್, ರಜನಿಕಾಂತ್ ಬಂಡಲ ಅವೇ ನಿಶಾಕಾಂತ್ ಬಂಡಲ ಒಂಜಿ ಅರ್ಥ. ನಿಶಾಕಾಂತ್ ಸೇಮಿದ್ರೆ ಕೊಟ್ಟರು ಸೊಲ್ಮೆನ್ ಪನೊಂದು. ಇತ್ತೆ ಭಾಸ್ಕರ್ ಸೇಮಿತ ಈ ತೆಲಿಕದ ಕಲಕ ಬರ್ರೆ ಒಲ್ಲೆರೆ ಕಲಾಶ್ರೀ ಕುಡ್ಲ ಸಂದೀಪ್ ರಾಯ್, ಸಂದೀಪ್ ಶೆಟ್ಟಿ ರಾಯ್ ಮೇರ್ನ ಮುತಾಲಿಕದ ಕಲಾಶ್ರೀ ಕುಡ್ಲ. ವಿಚಾರದಾದಂದ ಬಂಡ ಏನೇ ಒಂಜಿ ಎಲ್ಲಿಯ ಮಟ್ಟದ ಲೇಸ್ ಮಲ್ಪುಂಡಲ್ಲ ಮಾತಾ ಕ್ಯಾಟ್ರಿಂಗ್ ಪೋಪ ಶಾಮಿಯಾನದ ಪೂರ ವ್ಯವಸ್ಥೆ ಮಲ್ಪ ಅಂಚಿತ್ತಿನ ಶಾಮಿಯಾನದ ಕಲಟ್ಟು ಪೊನ್ನುಲು ಕೆಲಸಗಿತ್ತಿನಿಂದಂಡ ಎಂಚಿನ ಮಾತ ಕುಸಲ್ ಬರ್ಪುಂಡು ಪನ್ಪೇರು ತೂಕ ಕೈತ ತಾಟಿದ ಒಟ್ಟುಗು. ಅಣ್ಣಣ್ಣ ಯಾನು ಓಡ್ತಿಲ್ಲ ಕೊಲ್ಲಕ್ಕೆ ಶಾಮಿಯಾನದ ತನಿ ಅಂದ ಅಂದ ಶಾಮಿಯಾನುಂಡು, ಟೇಬಲ್ ಉಂಡು, ಕುರ್ಚಿ ಉಂಡು, ಬಾಜನಲ ಉಂಡಣ್ಣ. ಇವಾಗ ಅಮ್ಮೇರುಂಡೆ ಅತ್ತೆ ಎಂಕ ಅಮ್ಮೇರಿಜ್ಜಿ ಮುರಾಣಿ ತೀರ್ನಿ. ಅಂಚ ಆರ್ನ ಉಲಾಯ್ಲೆಪ್ಪುಗನ ಫಂಕ್ಷನ್ ಕೊಂಜಿ ಡಿಜೆ ಬೋಡಿತ್ತನ ಮಲ್ಪೋಲ್ಯ ಪಂಡ ಎಂಕ ಒಂಜಿ ಅಮ್ಮೇರುಪುಣೆ ಅಂಚ. ನೀ ಅಣ್ಣ ಬಾಕಿ ತಗಲಿಗೆ ನಲ್ಲ ಅಮ್ಮೆ ಉಂಡ ಒಂಜಿ ಅಮ್ಮೆ ಸಿಟ್ಟಿ ಕರ್ತೆ ಬಮ್ಮೆ ಸಿಷ್ಟಿ ಕೊಡ್ತೆ ಎನ್ನ ಅಮ್ಮೆ. ಏ ಓಯ್ ಅಮ್ಮೇರಿನ ಕೇರ್ದು ಇಂಜಿ ಎಂಚಿನ ಫಂಕ್ಷನ್ ಏರ್ನ ಇಲೇ ಫೋನು ಓ ಅಕ್ಕಡೆ ಜಿನ್ನಲ ಎಂಚಿನ ಕರ್ಮದకు ಫೋನ್ ಮಲ್ಪುಂಡು ಅದಕ್ಕೊಂದು ತಕ್ಕ ನಂಜಿನಾಟಿದೆಲ್ಲ ಬೇಲೆ ತಗಲು ಯಾವೇ. 10 ಸರ್ತಿ ಟ್ರೈ ಮಲ್ತೆ ಆಂಡಲ ಪತ್ತುಜಿ ಒಂದು ಇತ್ತನದಾನೆ ಇಚ್ಚಿನದಾನೆ. 10 ಸತಿ ಬೇಲೆ ಬಿಡ್ತು ಪೋಯ ಆಂಡಲ ಕೂಡ ನಾಚಿಗೆ ಎಜ್ಜದ ಬತ್ತ ಈ ಇತ್ತಿನದಾನೆ ಇಚ್ಚಿನದಾನೆ. ಏ ಸುರ್ಪಗೆಟ್ನ ನೀನೊಂದು ಗೋಡೆ ಫಂಕ್ಷನ್ ಗಾಡ ಬಿಟ್ಟಿ ಅವಳೊಂದು ಸುರ್ಪಗೆಟ್ಟಂದೇ ಮಾತ್ರ ತಮ್ಮಿ. ಎಂಚಿನ ಅವಸ್ಥೆ ತಾನಿ. ನೀರ್ ಎಂಚಿನ ಮಂತಾರೆ ಇಂದೇ ಕೋಟೆ ಗಿರ್ಜಕ್ಕನ ಹೊರಕ್ಕೆ ದಕ್ಕು ಆಟ ಅವಳು ದಾದ ಬಂತಾರೆ ಏತು ಬಂಗಾಂಡ ಲೈಟ್ ತೆಕ್ಕೆರೆ ಬಲ್ಲಿ ಬಂತಾರ ಅಂದ ಯಾನೈ ಕೆಂಚಿನ ಮತ್ತೆ ಪೂರ ಲೈಟ್ ಪೊತ್ತದು ಟೆಸ್ಟ್ ಮಲ್ಪರ ನಾಡು ಒಂದು ಪಯ ಓಳು ಲೈಟ್ ತೆಕ್ಕದನು ತೆಕ್ಕದನಂದು ಇಂದೇ ಒಂಜಿ ಇಲ್ಲದ room the light ತೆಕ್ಕದು ಜತಿ ಎಂಕ್ ಬೆಚ್ಚಾನೆ ಕೋದು ಬಡ ಬಡ ಬಡದ ಬಾಕಿ ದೆತ್ತೆ ಅಕ್ಲು ಲಕ್ಕದು ಎಂಕ್ ನಾಯಿಗೆ ಹಾಕ್ಲಕ್ಕ ಹಾಕಂಗೆ. ಆ ರೂಮ್ ದಲ ಏರಿತ್ತೀರಿ. ಮುರಾನಿ ಮದಿಮೈನ ಪೊಸಾತ್ ಮದಿಮೈ ಮತ್ ಮಾಡಿ. ಏ ಸುರ್ಪಗೆಟ್ನ ಇಲ್ಲ ಕರ್ಮಲ ಮೇರಿನ. ಅತ್ತೆ ತಾನಿ ಆ ಇತ್ತ ಈರ್ಲೊಂಜಿ ಪನ್ಪುನ ತೂಲೆ ಅಕಲ್ ಅವಸ್ಥೆ ತೂಲೆ ಅಕಲೆ ಗೋಲ್ಲೊಂಜಿ ಬೊಲ್ಪುಡು ಪಾತೆರ ವಲ್ಯ ಅಕಲೆ ಲೈಟ್ ಆಫ್ ಅಂತ ಇನ್ನ ಸಾವುನು ಮಾತೇರ್ನ ಉಲಾಯಿ. ಓದು ಓದು ನಿಗ್ಲಿನ ನಾಟು ಜಲ ಯಾಲ ಬೇಲೆಗೆ ತೀತೆತ್ತ ಎನ್ನ ಚಪ್ಪಲ್ ಧ್ಯಾನ ಹಾಕೋನು. ಕರೆಕ್ಟ್ ಬಂದಾರು. ಸಾಯ್ತು ಹೋದ್ರೆ ಆಯ್ ಒಲ್ಲೆ ಬೆಕ್ಕುಡೋರಿ ಬೇಲೆದಯೇ. ದನಿ ಯಾನನ್ಲ ವಾಯತ್ತಿ ಎಂಚಿನಿ ಹಾಯ್ ನಾ ಜನ ಸರಿಜೆ ಹಾಯ್ ಪರ್ಪುನಿ ಆಯ್ ಬರ್ನ ನಿಕ್ಕಿದಾರೆ ಬೆಚ್ಚಾಪು ಇಂಕು ಕೊರ್ಪುಜೆ ಅಲೇ ಅಂಜು ಬರ್ಪುನ ಪೊರ್ಲು ತುಲಗ. ಬಲಬೆ ಬಲಬೆ ನಮ್ಮ ಮೆತ್ತುವ ಬುಜ್ಜಿದಾನವೆ. ಮಿತ್ತು ಪೋಯರ ತೀಯೆ ಬರೋಡು ఒక ಸಿಟಿ ಸೆಂಟರ್ ಕೂಡ ತನ್ನಾತಿ ಮಿತ್ತು ಒಬ್ಬರು ಅವು ಮೋಟರ್ ಇದು ನಿನ್ನ ಈ ಲಕ್ಕೊಂದು ಬರೋಡು ಮೊಟ್ಟಲು ಬತ್ತಾವಡ ಏ ಪತ್ತೊಂದು ವರ ಬಲ ಮಾರಾಯ. ಎಂಚಿನ ಮಾರೆ ಈ ಪರಾತ್ ಮುಟ್ಟುಂಡು ಪುರ ಪಾಡೊಂದು ಬತ್ತ ದಾಯಿ ನಾಚಿಕೆಟ್ಟೋ ಮಾರೆ ನಮೆ ನಿಕ್ ನೇ ಮುಳುಂಚ ಪೊರೆಲ್ದು ಪಾಡ್ನೆಕ್ ಸೆಲುಂದ ಚಾರಡು ಗುಲ್ದು ಪಾಡುಲೆತ್ತ. ಅವಲಂದು ನೆಕ್ಸ್ಟ್ ಟೈಮ್ ಕನಕ ಅವಸಯಡ ಎಂಬೆ ಬಲ್ಚಟ್ ದನಿ ಹೊಡಿಯುತ್ತಿ. ಎಂಜಿನ? ಬಲ್ಚಟ್ ದನಿ ಹೊಡಿಯುತ್ತಿ. ದನಿ ಬಿದಾಯ ಬೋತೇರು. ಬಿದೆ ಪೋಂಡ ಬೇಲೆ ಅಲ್ಪೆ ನಮ್ಮ ಬಿದೆ ದಾಯ ಪೋತೀನಿ. ಅವು ಬಾಜನ ಬೋಡಿತು ಅಂಚ. ಬಾಜನ ದಾಯ ಪೋ ಕಣಾರ ಪೋತೀನಿ. ಅವು ಗಿರಿಸೆ ತೀರ್ತೆಗೆ ಆಯ್ತು. ಗಿರಿಸೆ ತೀರ್ಯನ ಪಾಪ ಗಿರಿಸೆ ಬಂಗಾರ ಜನ ಗಿರಿಸೆಲ್ಲ ಎಲ್ಲ ಮದುವಂಡು ಕೂಡ ಒಟ್ಟಿಗೆ ಒಂಜಿ ಅಜಿಪ ಮಾಡುದು ಬರ್ತೀನಿ. ಗಿರಿಸೆ ಪಾಪ ಎಂಚ ತೀರ್ನಿ ಡೆಂಗ್ಯೂ ಡೆಂಗ್ಯೂ ಉಮಿಲ್ನ ಕೆರೋಡು ಉಮಿಲ್ನತ್ ఒక ನಿನನ್ ಕೆರೋಡು ಅಣ್ಣಲ ಪಾಪ ಎತ್ತ ಗಿರಿಸೆ ಒಲ್ಲೆ ನಿನ್ನ ಕರ್ಮ ಗಿರಿಸೆ ಏರ್ದೆ ಗಿರಿಸೆ ಗಿರಿಸೆ ಯಾನೆಲ್ಲ ಇತ್ತೆ ನಾನು ಕೇಳ್ದೆ ನಿಕ್ಲ ಜಾಲಿಯ ಧನ್ಯ ಪಿರೌಡು ಧನ್ಯ ಒಳ್ಳೆ ಅಲ್ಲ ಪಿರೌಡು ಆ ಧನ್ಯ ಉಲ್ಲಾರ ತೀರ್ದೇನ ನಾನು ಇರಿಚಾಗ ನೆರ್ರಿ ದನಿ ದನಿ ಎಂಕೀರಡ ಬೆಚ್ಚೊಂಡು ದನಿ ನೀರ್ ದಾದ ಪಂಡಾರು ಕೊರ್ಬುಲ್ ನೆಕ್ಲಿನ ಫಂಕ್ಷನ್ ಉಂಡು ಕ್ಯಾಸೆಟ್ ಪೂಟ ರೆಡಿ ಉಂಡು ಕೊರ್ಬುಲು ಪಾಟ್ರೆ ಪಂಡ ಪದ್ಯ ಪಾಡು ಪಣ್ಣ ಪಾಡು ಪಂಡ ಪಾಡು ಪಂಡಾರ ಅಂದ ಯಾನು ಬೇರೆ ಬಂಡೇರು ಪೂರ ರೆಡಿ ಉಂಡು ಅವಳು ಗುರುಕುಲ್ ಪನ್ಪೇರು ನಮ್ಮದು ರೆಡಿ ಆಯ್ತು ನಿಮ್ಮದು ಹಾಕಿ ಪಾಪ ಪಾಡ್ ನಾನು ಪಾಪ ಅವಳು ಗುರುಕುಲು ಇಂಚ ಕುರಲ್ ಪಾತ ಇಂಚ ಉಂಟು ಒಂದೇ ಬೇ ಕುರಲ್ ಅತ್ತವು ಕುರಾನ್ ನಾನು ನಲ್ಲ ಬೇಲೇರ್ದೆ ಇಚ್ಚ ನಮೇ ನಿನ್ನಂಚಿನ ಕುಳಿ ಇತ್ತೇಟ ಮೇನಿ ಕೋಮುಗಲಭೆ ಭ್ರಷ್ಟಾಚಾರ ಭಯೋತ್ಪಾದನೆ ಅತ್ಯಾಚಾರ ಮತ ಆಪುನ್ ಒಂಜಿ ಮುಂಚೆ ಮೆಸೇಜ್ ಬರ್ರೆ ಗೊತ್ತಿಜ್ಜಿ ಐಟ್ ಅವು ಸತ್ಯತ್ತರ ಸುಳ್ಳು ಗೊತ್ತಾರಜ್ಜಿ ನಿಕುಲ ಇನ್ ಫಾರ್ವರ್ಡ್ ಮಲ್ತಾಣ್ ಕುಡಬನ್ಪ ದೇಶೋಡು ಉಷ್ಣುಂಡು ಯಾನ್ ದೇಶ ಬಿಡ್ತು ಪೋಪೆ ಅಂದ್ ಅವು ಯಾನು ಪಂತಿನ ಅವು ಆಯ ಆಣಿ ಪಂತಿನಿ ಅವು ಉಷ್ಣತ್ ಐಷ್ಣತೆ ಐಷ್ಣತೆ ಅವಿಲುಂಜಿ ಭಂಡ್ರಾಪುಜಿ ಮೆಲಿಕ್ ನಾಳೆ ಮಗುಜ ಮೆಲಿಕ್ ಅವು ಅಂಚಲ ಎಂಚ ಅಶಿಶಿಶ್ ಎಂಚ ಅಶಿಶ್ ಮ್ಯಾಗ ಒಂತೆ ಉಷ್ಣ ಇರೇ ಫುಲ್ ಉಷ್ಣ ಅಂಜ ಕುಡ ಪನ್ಪ ಕುಡ್ಲ ನರಕ ಪಾಕಿಸ್ತಾನ ಸ್ವರ್ಗ ಕಾಲ ಯಾನ್ ಪಂತ ನಾವು ಅವನ ಹಾಲ್ ಪಂತಿನತ ಹಾಲು ಹಾಲು ಎಂಚ ಪಂಡಲ್ ಕುಡ್ಲ ನರಕ ಅಲೆಗಲ್ಲ ಅಮ್ಮೇರನ್ನೇ ಗೊತ್ತಿ ಜಿಪ್ಪ ಪನ್ಪರು ಕುಡ್ಲ ಏರ್ ನರಕ ಹಾಲು ನನ್ನೋರ ತಿಕ್ಕ ನಿಂಗೆ ತಿಕ್ಕೆರ ಬಣ್ಣವ ಅಲ್ಲೇ ನಾನು ಸೋಪಾಯಿಲ್ಡು ಮೀಪಾದ ಕಡ ಬಿಡುವೆ. ಮಗ ನಮ್ಮ ದೇಶ ಭಾಷೆ ಒಯ್ತಾಂದಲ ಪತ್ತೆ ಪಾತ್ಯರ್ ನಾನು ಬೇತೆ ರೂಟ್ಗೆ ಹೋಗ್ಬೇಕು ಬೆಚ್ಚ ಅಂಚ ದನಿ ಗುರುಕುಲ್ ಇಂಚ ಕುರಾಲ್ ಪಾತ ಒಂದುಂತು ಒಂದೇರು ಇಂಚ ಗುರುಕುಲ್ ಕುರಾಲ್ ಪಾತ ಅನ್ನಕ ನಿಜವಾದ ಅಕ್ಲ ಭಕ್ತಿ ಇತ್ತೆ ಹೂ ಪಾಡೋಡು ಹೂ ಪಾಡೋಡು ಇಂದು ಪಾಡೋಡು ಇಂದು ಪಾಡೋಡು ಯಾನ್ ತಾತದ್ದು ಹೂ ಪಾಡ್ದಿ ಹೂ ಪಾಡ್ದಿನಿ ಅಲವು ಗಜಮುಖನೇ ಗಣಪತಿಯೇ ನಿನಗೆ ವಂದನೆ ನಂಬಿದ ಓಡೆ ಒಂದನೆ ಅಕುಲೆ ನನ್ನ ಮಾತಾ ಸೇರ್ದು ಒಂದ ಇನಿ ಸಮ ಹಾಕಿ ಮಾರೆ ಐಟ್ಲ ಹಾಕನ ಕೊಂಜಿ ಮಕ್ಕರ ದಿನೊಂಜಿ ಒರಿ ಮಾತಿರಲ್ಲ ಬುಡ್ಪಾದು ನಿನ್ನ ದನಿಯರು ನಿನ್ನ ದನಿಯರು ರೋಬಟೆ ಬರ್ಬಳು ಕೇಳಿ ರೋಬಟೆ ರೋಬಟೆ ಅಯ್ಯೋ ತೂ ಕಾಲೆ ಪೊಳೈತ ತೂ ಕಾಲೆ ಪೊಳೈತ ತೂ ಕಾಲೆ ಪೊಳೈತ ತೂ ಕಲೆ ಪೊಳೈತ ಆ ಕೆರನಾಗ ಕುಟುಂಬದ ಪೂರ ಬಿದ ಇತ್ತ ಒಂದು ಮರಲೆಲ್ಲ ಕಾಪುಲ್ ಮಾರ ರೋಬಟಿ ಬಾರಿ ದೋಸ್ತಿ ಅದಾರು ಬಾರಿ ದೋಸ್ತಿ ಬಾರಿ ದೋಸ್ತಿ ಪೂರ ಪುರ್ಸೊತ್ತಿತ್ರ ದಿಕ್ಕರಂತಿ ಎಂಚ ಪುರ್ಸೊತ್ತಿತ್ರ ದಿಕ್ಕರಂತಿ ದೇವೇರ್ನ ಜೊತೆ ಕೊಡ್ಚಿ ನಾಯಿಗೆ ಹಾಕಿಲ್ಲ ಕಾಕು ಎಂಚೆ ಬಿಡ್ತಿದ್ದಾರೆ ಇರೇನು ಬಿಡುವೇನ ದನಿ ದನಿ ఒక ಈರ್ಲ ಫಂಕ್ಷನ್ ವಯಸ್ಸೊನ್ನಾಗ ಜಾಗ್ರತೆ ಮಲ್ಪೊಡು ಇಂಚಿನಪುರ ಫಂಕ್ಷನ್ ವಯಸ್ಸೊನ್ನ ಬೊಕ ಏನೋ ಒಂಜಿ ಪರ್ತಿನ ಕಡಪುಡ್ನೆ ಗೊತ್ತನಿದ್ದು ತೂನಗ ಏರ್ ಎಂಚನ್ ತೂದು ಕಡಪುಡು ಬೊಕ ನಮಕುಲ್ಲ ಫಂಕ್ಷನ್ ಬೈಜ ಮಲ್ಲ ಏರ್ ಮನಿ ಇಚ್ಚಿದ್ದು ಏರ್ ಮನಿ ಇಚ್ಚಿದ್ದು ಬಾರಿ ಮಲ್ಲ ಫಂಕ್ಷನ್ 5,000 ಜನದ ಆಟನೆ. ಓ ರಾಮ ದೇವರ 5,000 ಜನತ ಫಂಕ್ಷನ್ ಗೆಂಬೆ. ಓ ರಾಮ ದೇವ 50,000 ಜನತ ಫಂಕ್ಷನ್ ಏತ್ 50,000 ಜನ ಸಾಮ್ಯಾನ್ ಅಂಗಡಿ ಬಾರ್ದು 10 ವರ್ಷ 5,000 ಬೈದ್ನೆ ಬಂಗೋಡು 50,000 ಒಲ್ತುಂಬೆ ಓ ಮಾರಿ 5,000 ಜನ 5,000 ಜನತ ಆಟನೆ ಉಂಟು ಆ ಮಲ್ಲ ಕಟರ ಉಂಟು. ಇಂಚಿಬಲ ಇಂಚಿಬಲ ದನಿ ಈರು ಸತ್ಯಪ್ಪನೋಡು ಆ 5,000 ಜನಕ್ಕೆ ಬೈಪತ್ ಬೋರ್ಡ್ನ ಮಲ್ಲ ಕಟಾರಾಗಿ ಏತು ಕೊಡ್ತಾರೆ 13,000 ದೇವರ ನಾಜ ಅಪ್ಪ ಗಂಟಲ್ಲ ಯೋ ಜಾವ ಬೆ 13,000 ಕೊಡ್ತೀರ್ಗೆ ಬೆ 13,000 ಕೊಡ್ತೀನ ತ ನಿಕ್ಕದಾನೆ ಬೆಚ್ಚಾಪುನಿ ಬೆ ಅಪ್ಪ ನಿಂಗೆ ಬೆದ್ರದ ಸಾಯಿಪೇರ್ ಖಾಲಿ 7,000 ರೂಪಾಯಿ ಕೊಡ್ತೀನಿ ಎಂಜ ಮಾರಿಯಾನ ಯಾ ಮಾರಿಯ ಈಲ ಬಜಿ ಮಂಗೆಂಬೆ ಎಂಚಿನ? ಮಾರಿಯರೆ ಮಾರ್ದ ಅವಳ್ದಯ ಮಾರ್ನಿ ಆಜನ ಬಜಿ ಮಂಗೆಂಬೆ ಮೋಸ ಮಲ್ಪುಂಡು ನಿಕ್ಕೆಂಚ ಗೊತ್ತು ಯಾನ್ ಮುಲ್ತು ರಡ್ಡ್ ಬಾಲ್ದಿ ಗೊಂದಿತ್ತೆ ಇರ್ನುತ್ತ ಇರ್ನುತ್ತ ಕೊಡ್ತೀನಿ ಗೊತ್ತೇ ಏ ನಿಗಲ ತೆಲ್ಕೆ ಪುರ ಯಾವು ರಟ್ಟು ದಿನ ಕಟಾರ ಬೋಡು ದನಿ ಈರು ಮಂಡೆ ಚಂಪೊಚ್ಚಿ ಕಟಾರ ಅತ್ತ ಯಾನು ಬಂತು ಕೊರ್ಪೆ ಬೀರ ಇಡಲ್ಲ ಒಲ್ತು ನಿನ್ನ ಅಮ್ಮಲ್ತು ಕಟರ ಅಂದು ಕೊರ್ಪೆ ಸಾಯಿಬೇಡ ಬದುಕೇನು ಕಟಾರ ಮುರಂದ ಕೊರ್ಲಿ ಓಡಿ ಸಾಯ್ಬೇರ್ನ ಡೆಕ್ಕು ದನೆ. ಯಾನ್ ಅಲ್ಪ ಕೂಡ ಅಂಗರ್ದೈತೆ ಬರಿಟೆ ಪೋಪೆ ಸಾಯ್ಬೇರ್ನ ನಾಲ್ನೇ ತಮಗೆ ಯಾಸಿರು ಫುಲ್ಲು ನೀರು ಬಾರ್ದು ಮೀನ್ ಒಂದುಳ್ಳೆ ಕಟರದಲ್ಲ ಮಣ್ಣದನಿ ಪೋಪೆ ಸಾಯ್ಬೇರ್ನ ನಾಲ್ ಜೋಗುಳು ಕಟರನ ಕಂಕಣೆ ಬಾರ್ದು ಸುತ್ತೆಡ್ಕೊತು ಈತೆ ಲೆವೆಲ್ there ಓಡೆ ಕೂರ್ಪುಣಿಮೆ ಮಾರಿ ಈತೆಲ್ಲ ಏ ಆ ಬೋದು ಬೋದು ಯಾ ನಿಗ್ಲಿಲ್ ಬೇಲೆಗೆ ದೀತತ ಎಂಕ್ ಮರ್ಲ್ ಐಕಿ ತೇರ್ ದಾದ ಮಲ್ಪೋರು ಒರ್ಚಿ ನಿಗ್ಲು ಬೇಲೆಗೆ ಒರ್ಚಿ ಯಾನ್ ಎಲ್ಲ ನಮಗ ಬೇಲೆಗೆ ಜನ ದೀಪೆ ಏ ದಾನಿ ಆ ಬೇಲೆಗ್ ಬೇತೇರೆಲ್ಲ ದಿಯರ್ನಾಂಡ ಜಾಗ್ರತೆ ಎಂಕ್ಲೆಗೆ ಸಂಬಳ ಕೊರ್ಪುಜಾರು ಬೇತೆದಾಯ ಬೇಲೆಗ್ ಜನ ಬೇತೆ ಜನ ಬೊರ್ಚಿ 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 ಬೇತೆ ಜನ ಬೋಡು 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 ಬೊರ್ಚಿ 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 ಯಾನ್ ಎಲ್ಲೆಲ್ಲ ನೀ ಪೊಣ್ಣಲ್ ಬೇಲೆ ದೀಪೆ ಬೇಲೆಗ್ ಜನ ಬೋಡು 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 ಬೇಲೆಗೆ ಜನ ಬೋಡು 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 ಓಕೆ ಎಕಡೆ ಬೊರ್ಚಿ ಬಂದ ಯಾಕಂದ್ರೆ ಆನಂದ ಗಿರುತ್ತೆ ಓ ಮೂಜಿ ಮೂಜಿ ಆಂಡ ಎಡ್ಡೆ ಆಪುಜಿ ಒಂಜಿ ಆಂಡಲ್ಲ ಪೊಣ್ಣು ಉಪ್ಪ ಇದ ಪೊಣ್ಣ ಎಡ್ಡೆ ಆಪುಜಿ. ಅಮ್ಮ ಏ ಆ ಆಲ್ ಬತ್ತಲ್ಡ ಆ. ಚೂರ್ ಕುಲ್ಲರ ಬಲ್ಲೆ ನಾನು ಚೂರ್ ಬಿದಾಯ ಹೋದಾರ ಅಲ್ಲಿ ಮೂಲಕುಲ್ಲು ನೆಕ್ಕೆ ಎಂಕುರ ಜನ ಮಧು ಅಂಡು ಕುಲ್ಲು ಅಂದ ಮಧು ಮಂಡಿಂಚ ನಿಂಗೆರಗುಳು ನೀನು ನಮ್ಮ ಏ ನಿನ್ನ ಮರಳು ಬುದ್ಧಿ ಯಾವು ನನ್ನ ಅಲೆ ಗೊತ್ತಾರ ಬಲ್ಲಿ ಆಲ್ ಬತ್ತಲ್ಡ ಕುಲ್ಲರ ಬಲ್ಲೆ ನಾನು ಚೂರ್ ಬಿದಾಯ ಹೋದಾರ ಹೌದು. ಅವ ಮರಳು ಗಟ್ಲತ್ತೆ ದಣಿ, ದಣಿ, ದೂರ ದೂರ ಗುರಿ ದೆಪ್ಪರೆಂಡು ಈರ್ ಜುವಲ್ಲರ್ ಸಾಮ್ಯಲ ದೊಂಬೆ ದನಿಗೆ ಪಾಪ ಏತ್ ನೆರ್ರಲ್ಲ ಬೇಜಾರಾಪುಜಿ ಮೆ ಇನ್ನಿರ್ದೊಕ್ಕ ಒಂಜಿ ಸಾಮ್ಯಾನ ಅಂಗಡಿಗೆ ಒಂಜಿ ಕಲೆ ಬತ್ತನ್ ಅಲ್ಲಮೆ ಓ welcome to the ಸಾಮ್ಯಾನ ಅಂಗಡಿ ಬೋಡಿತ್ತಿನ ಕುಣಲೆ ಬೋಡಿತ್ತನ ಕೊನಲೆತ್ತ ಬೋಡಿತ್ತನ ಕನಲೆ ಆ ವಾ ಪರಡೆ ಅದೇ ಮೆನ್ನ ಕೆಪ್ತಂಡೆ ದೀಲ ಮಧ್ಯ ಮುಗಿದ 2 ನಿಮಿಷ ಆತನ ದೀಯರ ಬಿದರ್ ಮಾರಿ ನಮ್ಮೆ ಆ ಲೈಟ್ ಇರ್ದು ಬಣ್ಣಗೆ ಎಂಚ ತೋಜಿನ ಎಂಚ ತೋಜಿನ ಒಂಜಿ ಮಧು ಅನ್ನೋದು ಒಂಜಿ ಎಲ್ಲಿಯ ಪಿಂಟದ ಬಾಟ್ಲಿ ಬತ್ಲಕ ತೋಜದ ಅಬ್ಬೋ ಎಂಚ ಬೂಚಿ ರಟ್ಟಾಗಣ ಎಂಚ ಪೆಟ್ಟು ಪೋಣೋ ಮಾರ್ಲಿ ಲೆಕ್ಕ ನಮ್ಮೆ ಅಲ್ಲ ಬುದರ್ಗೆ ಎಂಜನ ಇಂದು ನಿನ್ನ ಪುದರ್ದಾದ ಅಲ್ಲ ಬುದರ್ ಶೀಲ ನಿಕ್ಕೆಂಚ ಗೊತ್ತಾಯಿ ఒక ಆತ್ಮಲ್ಲ ಪದ್ಯೋಡು ಪೂರ್ತುಂಡು ಶೀಲ ನೀಕ ಆತ್ಲ ಮಂಡೇ ಪೋಪುಜ ಮಾರಿ ಆಂಡಲ ಖುಷಿ ఇంకా ಒತ್ತುವೆ ಅಲ್ಲ ಅಲ್ಪ ದಿನ ಊಟ ನಡ್ಕೊಂಡು ಬತ್ತಲ್ಲ ತಾವು ಖುಷಿ ಎಂಚಿನ ನಡಕೆಂಬೆ ನವಿಲುದ ನಡಕೆ ಚನಿಲಿದ ತೆಲಿಕೆ ನಾ ಬಹುಜನರ ಅಪೇಕ್ಷೆಯ ಮೇರೆಗೆ ಗುಡೋರ್ ಅಂಚೆಂಡು ಬಲಪ್ಪೆ ಶೋಕುನ ಫುಲ್ ಕವರ್ ಅವಡು ಎಂಚೆ ಬಲ ಎಂಚಿನಂಬೆ ಬಾರಿ ಖುಷಿ ಆಯ್ತು ಅಂಚಿರ್ದಿದೆ ಬಿಟ್ಟು ಬಾರಿ ಬಾರಿ ಖುಷಿ ಆಯ್ತು ಬಾರಿ ಶೋಕ ಆತು ಬಾರಿ ಶೋಕ ನಡಕೆ. ನಡಕೆ ಬಾರಿ ಶೋಕ ಆತ ಇರ್ರ ದಾಯ ಕುಡೋರ ನಡ ಬೈನಿ ದಾಯಿಗ್ ದಾಯೆ ದಾಯೆ ಶೋಕಾದತ್ ಮುಖ ಅಲ್ಪ ಕಜಾವ್ ಎತ್ತನು ಕುಂಟು ದೊಟ್ಟಿ ಒಟ್ಟಿಗೆ ಪೋಡು ಸ್ವಚ್ಛ ಭಾರತ್ ಯಪ್ಪ ಕಣ್ಣು ದೆತ್ತೆ ನಾಯಿ ನಮ್ಮೆ ಓ ಆಲ್ ನನ್ನ ಮೂಲೆ ಬೇಲೆಗೆ ಪುಣಿ ತಿಂಗೋಲ್ಡು 31 29 ದಿನ ಬರ್ಪುಂಡು ಏಪಲ ಹಾಯ್ ಮಲ್ಪುಂಡು ದಾಯೆ ಕಟ್ಟುಬಾರ್ದು ನನ್ನ ನಾಯಿಗೆ ಒರಾನೆ ಬಿರಿಯಾಂದ ಒಣಸ್ ದಿಕ್ಕಿಲಕ ಅರ್ಬು ಗುಟ್ಟುವ ನಮ್ಮ ಮೂಲ್ತುಲ ಬೇಡರ ಕಣ್ಣಪ್ಪೆ ಮಲ್ತು ಬಾರ್ಜನ ಇಂಗಿತನ ಗುಟ್ಟೋಡ ಏ ಸರಿಂಡು ಆ ಅಂಚನ ಹಾಯ್ ಪನ್ಪುಣಿ ಬೊಕೆಂಚ? ಹಾಯ್ ಇಂದ ಪೊಣ್ಣೊಕುಲೆಗೆ ಏಪಲ ರೊಮ್ಯಾಂಟಿಕ್ ಫೀಲ್ಡ್ ಬೋರ್ಡ್ ಗೊತ್ತಣ್ಣ ಎಂಚ? ಹಾಯ್ ಇಂದ ಇಂಚ ಅಂದ ಅಂಚ ಕಣ್ಣು ಕಣ್ಣು ಕಲೆದ ಮನವು ಲಕ್ಕೆ! ಅಲೆಯ ಹಾಯ್ ಉಲ್ಲ ಸುಖ ಪಡೆ ಒಂದು ಉಳ್ಳೆ ಮಾರೆ ಎಂಚಿನಬೆ ಪೂಜಿನ ಎಂಚಿನಬೆ ಮಗ ಅವಳ ಪೂಜೆ ಪೂಜೆ ಮೂಲ ಪೂಜೆ ಬೊಕೆ ಅನ್ ಓಲ್ ಪೂಜೆ ಬೋಡು ಕೂದಲ್ಪ ಗೋಡೆ ಪೂಜಿ ಪೋ ಗೋಡೆ ಪೂಜಿ ಪೋ ಮಾರ್ಲೆ ಲೆಕ್ಕ ಮಂಡೆ ಸಮದಂಚಿನಿ ನಾದುವೆ ಯಬ್ಬಾ ಎಂಜಿನ ಒನ್ನನ ಡೈಲಾಗ್ ಏನನ ಎಂಜಿನ ನಾದುವೆ ಆ. ಅಪ್ಪ ಎಂಕುಲ್ ನಾದರೆಂದೇ ಪಿಂಟು ಪಾಡ್ನಿ ನೀಕುಲ್ ನಾದರ ಬಲ್ಲಿಂದ ಸೆಂಟು ಪಾಡ್ನಿ ಆದಿ ಅಂಚ ಬ್ರೋ ವಿಷಯ ಇಂದಿ ಕೋಡೆ ದನಿ ಬಾರೆ ಫೋನ್ ಮಲ್ತಿತ್ತೇರು ಆ. ದನಿ ಒಲಿರು ದನಿ ಆ. ದನಿ ಇಜ್ಜಿ ದನಿಕ್ ಬೈಬಾರ್ದು ಎಂಕುಲೆ ಎಂಕುಲೆ ದನಿ ಎಂಕುಲೆ ರಡ್ಡ ದನಿ ಎಂಕುಲೆ ಮೂಲು ಎಂಕುಲು ಪಂಡ ನಡಪು ನಿಕ್ ಎಂಜ ಬೋಡು ಕೇಂದ್ರ ನಿಕ್ಕೆ ಎಂಕ್ ದನಿಡ ಕೇಂದ್ರ ಇತ್ತುಂಡು. ಅಪ್ಪೆ ಈ ಎಂಚಿನ ಬೋಂಡಲ ಕೇನಪ್ಪ ಎಂಕುಲ ದಾಲ ಒಬ್ಜೆಕ್ಷನ್ ಇಜ್ಜಿ ಸಂಬಳ ಒಂಜಿ ಬುಡ್ದು ಸಂಬಳ ಎಂಕುಲು ರಡ್ಡು ವರ್ಷ ಇನಿ ಮುಟ್ಟ ಸಂಬಳ ಕೊಡ್ತಿದ್ದೇರು ಖಾಲಿ ಮಧ್ಯಾಹ್ನ ಗಂಜಿಲ ಚಟ್ನಿಲ ಬೊಕ್ಕ 10 ಗಂಟೆಗೆ ಒಂಜಿ ಗೋಲಿ ಅಜ್ಜಿ ಚಾ ಆ ಗೋಲಿ ಬಜನೆ ಎಂಕುಲು ಗೋಡೆ ಕಾರ್ ಕೊಡ್ದು ಒಯ್ಪುನಿ ಆತ್ ಗಟ್ಟಿ ಎಂಚಿನದೆ ದನಿನ ಗೋಲಿ ಬಜೆ ಇತ್ತೆ ನಿಕ್ಕಿತ್ತ ದಾದ ಉಂಡು ಕೇಂದ್ರ ಕೇಂದ್ರ ಎಂಕ್ ದನಿಡ ಕೇನೆರುಂಡು. ದಾದ ಕೇಂದ್ರ ಉಂಡು ಎಲ್ಲ ಎನ್ನ ಎಲ್ಲ ಎನ್ನ ಉಗುರು ದೆಪ್ಪೆರ್ನ ಅತ್ತಪ್ಪ ಎಲ್ಲ ಎನ್ನ ಎಲ್ಲ ಎನ್ನ ಆ ಕುಟುಂಬದ ಕೋರಿ ಬಂಟೆ ಅತ್ತು ಎಲ್ಲೆನ್ನ ಬರ್ತ್ಡೇ. ದಾದಾಗೆ ಉಮ್ಮ ఒక ಆನಮ್ನ ಗೊಬ್ಬೆ ಆಡಿಯ ಪೋಪೆ ಈ ಗೊಬ್ಬೆ ಆಡಿಯ ಬರ್ತ್ಡೇ ಪಂಡ ದಾದ ಬರ್ತ್ಡೇಗೆ ಅಲ್ಲ ಬರ್ತ್ಡೇ ಪಂಡ ದಾದ ದಾದ ಪುಟು ದಿನ ದಿನ ಹಾ ಜನ್ಮದಿನ ಇಂಚ ಪನ್ಪ ವಿಶ್ ಮಾಡ್ಬೋದು ಯಾನಿ ಫಸ್ಟ್ ಹೆಂಗೆ ಯಾನ್ ಪತ್ತೆ ಉಂಟ ಪೋತೆ ಇಂಗ್ಲಿಷ್ ಬರ ಗೊತ್ತು ಗೊತ್ತಿಜ ಹೆಂಗ್ ಗೊತ್ತಿಜ್ಜಿ? ವಿಶ್ you happy birthday Malle ಸಯ್ಯ wish you happy birthday many many happy return returns of the day. ದೇವರು ಎಡ್ಡೆ ಮಲ್ಪಡ ಆರೋಗ್ಯ ಸಂಪತ್ತು ಪುರ ನಿಧಿ ಪುರ ಕೊಡ್ದು ಇರೇನು ಓಲನ ದಕ್ಕದು ಪಾಡ ಎಂಚಿನ ಅಂಚತ್ತವು ಜೀವಲ ಜ್ಞಾನ ಪನ್ಪೆ ನಿಕ್ಕೆ ತುಳುತು ಈ ತುಳುಟದ ಇಂಗ್ಲಿಷ್ ಮೇನ್ ಯಾನ್ ಇಂಗ್ಲಿಷ್ ಎಂಕ್ಲ ಗೊತ್ತು ನ್ಯಾಲ್ನ ಅಂತ ಅಂತ ಕಲ್ತಿದ್ದೇವ ಆ ಪನ್ ವಿಶು ವಿಶು ಇತ್ತೆ ವಿಷ ಕೊರ್ಪಿ ಪನ್ಪೆ ಮರೆ ಪನ್. ಉಂತು ವಿಶು ಹ್ಯಾಪಿ ಪೊಟ್ಟು ಪರ್ಬ. ಓ ಪುಣ್ಯಾತ್ಮ ಪೊಟ್ಟು ಪರ್ಪ ಓ ಪುಟ್ಟು ಪರ್ಪ ಅವೇ ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ. ಚೌತಿ ಚೌತಿ ಪನ್ ಚೌತಿ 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 ಎಂಚಿ ಸಾವು ಅಯ್ಯೋ ಯಾನು ಪನ್ಪೆ ಮರೆ ದಾಯ ಕಿರಿಕಿರಿ ಮಲ್ಪ ಏಪ ಬರ್ತ್ಡೇ ಕುಡೊಂಜಿ ಬರ್ಪುಂಡು ಈ ಲೇಟ್ ಮಲ್ಪುವ ಇತ್ತಿತ್ತ ಪನ್ಪೆ ಇಂಟ್ರೆಸ್ಟ್ ಉಂಡು. Wish happy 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 birthday ಅವೇ ಈ ನಮ್ನೆ ನಾಚಿಗೆಟ್ಟೆ ಗೋಲನ ಗುವೆಲ್ಗಳಾಗಿ ಬ್ಯಾಗರ್ ಹಾಕ್ಯದ ನದೇ ಬರ್ತ್ಡೇ ಪಂಡ ಎಂಚಿನ ಬರ್ತ್ಡೇ ಪಂಡ ನಿನ್ನ ಕಸಿನ್ ಫ್ರೆಂಡ್ ಒಟ್ಟಿಗೆ ಪುರ ಸೆಲೆಬ್ರೇಷನ್ ಮಲ್ಪನತ್ತು ಪಪ್ಪುಡು ಪುರ ಪೋದು ಉಂದು ಮಲ್ಪನತ್ತು ಅಂಚ ಮಿನಿ ಬರ್ತ್ಡೇ ಮಲ್ತನ ದಾದಾಪುಡು ಆ ಕೊರ್ಚನ್ನ ಬರ್ತ್ಡೇ ಅಣ್ಣ ಅಂಚಾಪುಡು ಐಕ ನಮ್ಮ ಬರ್ತ್ಡೇ ದಾನಿ ದಾದ ಮಲ್ಪಡು ಬರ್ತ್ಡೇ ದಾನಿ ಕಾಂಡೆ ಬೇಗ ಲಕ್ಕೊಡು ಗುಡ್ಡೆ ಪೋಯರೆ ಪನ್ಪುನ ಅಮಸಾರ ಮಲ್ಪುಜಿ ಪನ್ಪುನಕ್ಕೆ ಬರ್ತ್ಡೇ ದಾನಿ ಬೇಗ ಲಕ್ಕೊಡು ತರೇಕ ಮೇಕ ಮೀಯೋಡು ಅಪ್ಪೆಮ್ಮನ ಕಾರ್ ಪತ್ತೊಡು ನೆಲಕ್ಕಾಕೊಡು ಕಾರೈ ಬೊಕ್ಕ ನಮ್ಮ ದೇವಸ್ಥಾನಕ್ಕೂ ಪೋಡು ನಟ್ಟೋಡು ನಮ್ಮ ದೇವೇರಡ ಏಪಲ ಬರ್ತ್ಡೇ ನಟ್ಟಂಡ ನಮಕ ಆ ದೇವೇರು ನಮಕ ಬೋಡೈ ನೀನು ಕೊರ್ಪೇರ್ ಪಣ್ಣಕ್ಕೆ ಸಾಕು. ಎಂಚಿನ ಎನ್ನಾತೆ ಎನ್ನ ಜಿ ಎಸ್ ಟಿ ಬೈದಂದ್ರೆ ಒಂಜಿ ರೂಪಾಯಿ ಪಾಡಿ ಯಾವ ಈಯತೆ ಪನ್ನಿ ನಟ್ಟೋಡು ಒಂದು ಉಳ್ಳಾಯಿ ದೇವೇಡ ಪೋತು ನಟ್ಟೋಡು ಜಗಳಡು ಕುಲ್ದು ನಟ್ಟಾರ ಪಂಡ ಮಾರಿ ಒಂಜಿ ಅಂಚನ ಒಟ್ಟಾರೆ ಒಂಜಿ ಇಂಗ್ಲೀಷ್ ಡೈರೆಕ್ಟ್ ಫುಲ್ ಇನ್ ಮಲ್ಪೊಡು ಅಪ್ಪ ಬರ ಖುಷಿ ಆಪ್ನಲ್ಲ ಐಕೆ ಐಕೆ ಬನ್ನಿ ಏನೋ ಇಂಗ್ಲೀಷ್ ದಾಲ ಪಂಡದ ಮಿತ್ತಿದೆಯಲ್ದ ಇತ್ತೆ ನಿನ್ನ ನಾನು ಇಂಗ್ಲೀಷ್ ಡಾಲ್ಡ ಬಂದು ಮಿತ್ತಿದೆ ಮಿತ್ತಿದಿಲ್ಲ? ನಿನ್ನ ಯಾರು ದೇವರೇ ಖುಷಿ ಆತ ಏನ ಮೆಗ್ಗೆತ್ತಿಲೆಕ ಇತ್ತೆ ನಿನ್ನ ಅಲ್ಲ ಮಿತ್ತಿದೋಡು ಆತ Sheela Vishnu Umesh very handsome boy ಯಬಾ ನರಮಾಣಿ ತೂ ಅಂದು is handsome boy is ಮರ್ಲ ನರಮಾಣಿ ಎಂಚ ಮರ್ಲ ನರಮಾಣಿ ಮರ್ಲ ನರಮಾಣಿ ಮಂಡ ನಮ್ಮ ತುಳುತತ್ತು ಇಂಗ್ಲಿಷ್ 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 ಮರ್ಲ ನರಮಾಣಿ ಬಂಡ ದಾದಾ ದಾದಾ ಬಾರಿ ಒಂಜಿ ಗುಣವಂತೆ ಎಡ್ಡೆ ವ್ಯಕ್ತಿ ಅಂಚ ಅವ ಅನಿತ ಇಂಚ ಪನ್ನುಡು ಇಂಚ ಅಲ್ದ ಇಂಗ್ಲಿಷ್ ನಾಚಿಕೆಟ್ಟರಂದೇ ಪುಟ್ಟದಿನಿ ಮಾರೈ ಇತ್ತೆ ಪನ್ನಡ ಇತ್ತೆ ಐನು ಸುಲಭ ಪನ್ಯಾರ ಎಂಚ I am I am ಮುಲಾಮ್ I am I am big big ಮರ್ಲ ನರಮಾಣಿ I am big ಮರ್ಲ ನರಮಾಣಿ. ಇತ್ತ ಯಾನು ಮರ್ಲೆ ಅಂದ ಯಾವ್ದ ನನ್ನ ಫ್ಯಾಮಿಲಿ ಮರ್ಲೇರಿ ಫ್ಯಾಮಿಲಿ ಇಲ್ಲ ಬೋಡ ಅಕ್ಕಲೆಲ್ಲ ಮರ್ಲೇರಂದು ಪನ್ನೋಡೆಂ ಕಾಲ್ದ ಇತ್ತೆ ಬಂಗಜ್ಜಮ್ಮ ಎಲ್ಲ ಇಲ್ಲಾಡು ಕುಲೊಂದು ತೂನಂಗ ನೆಕ್ಕೊಂತ ಪೆಟ್ಟುಂಡವ ಈತ ಮರ್ಲ ನರಮಾಣಿ ಈತ ಸುಲಭ I am ಮರ್ಲ ನರಮಾಣಿ my family ಮರ್ಲ ಸಂತಾನ. I am big ಮರ್ಲ ನರಮಾಣಿ my families ಮಲ್ಲ ಮರ್ಲ ಸಂತಾನ. ಓ ದೇವ ಹಾಲು ಪನ್ನಕೇನುವೆ ಎಂಚಿನ ಇಂಗ್ಲಿಷ್ ಪಂಡಲ್ ವೈಶ್ಯ ಈಡೇಟ್ ಪಂಡ ದಾದಾ ಈಡೇಟ್ ಪಂಡ ದಾದಾ ಈಡೇಟ್ ಪಂಡ ಈ ಬಾರಿ ಪೊರ್ಲುಲ್ಲ ಓ ದೇವ ಈಡೇಟ್ ಪಂಡ ಯಾನ್ ಪೊರ್ಲುಲ್ಲ ಪೊರ್ಲುಲ್ಲ ಅಯಾಮು ಮಲ್ಲ ಈಡೇಟ್ ಎನ್ನ ಅಮ್ಮೆರು ಮಾತ್ರ ಐದು ಮಲ್ಲ ಈಡೇಟ್ ಅತಿ ಇತ್ತೆ ನಮ್ಮೆರು ಈಡೇಟ್ ಆಯ್ನೇನತೆ ಯಾನ್ ಈಡೇಟ್ ಆತ ಬೊಕ ಆರ್ ಈಡೇಟ್ ಆಯ್ನೆಟ್ ಈ ಈಡೇಟ್ ಆಯ್ ಹಾ ಇದು ನಾನು ಈಡೇಟ್ ಆತ ಬೊಕ ಪಪ್ಪ ಈರ್ ಈಡೇಟ್ ಆಯ್ನೆಟ್ ಯಾನ್ಲೊಂಜಿ ಈಡೇಟ್ ಆಯ್ thanks ಆವೆ ಇಂದು ಅಮ್ಮ ಈರ್ಲೊಂಜಿ ಈಡೇಟ್ ಆತೋಡಿ ಮರ್ಲೆ ಮಾರೆ ಅಂಚನ ಪಾತಿರ್ನಿ ಪೊನ್ನಡ ಅಂಚ ರೊಮ್ಯಾಂಟಿಕ್ ಆಯ್ ಬುಡ್ಲೆ ಮರ್ಲೆ ಅವೇ ಈ ರೀತಿ ಬೇಲೆ ಸೇರ್ತಾರ ಬೊಕ ಇರು ವಾಟ್ಸಪ್ ಉಳ್ಳಾರಿ ಅಜ್ಜಿ ವಾಟ್ಸಪ್ ತುಂಬ ಫೇಸ್ಬುಕ್ ವಾರ್ಪ ನೈಟ್ ಉಳ್ಳೇರಾರು ಸುರುಗು ಫೇಸ್ಬುಕ್ ಅದ ಫೇಸ್ಬುಕ್ ಇರುವ ಫೋಟೋ ಪಾಡ್ತಾರೆ ನಾಯ್ದ ಪಾಡ್ತಾರ ಪುಚ್ಚೆದ ಪಾಡ್ತಾರ ಪುಚ್ಚೆ ಪುಚ್ಚೆ ಒಣ್ಣು ಲೇಪಲ ನಾಯ್ದ ಪಾಡ್ ಹೌದೇ ಅವು ಕೆಲವು ಆನುಲು ಬಣ್ಣಗ ತುಚ್ಚರ ಇರು ಫೇಸ್ಬುಕ್ ಆನು ನಾಯ್ದ ಪಾಡ್ತಾರೆ ಬೊಕ್ಕಿ ನಾಯ್ದ ಪಾಡ್ತಾರೆ ಆಹಾ ರಡ್ಲಾತ್ ಬೊಕ್ಕ ಮರ್ಲ ನಾಯ್ದ ನಮಕ್ಕೆ ನಮಕ್ಕೆ ಸೈಯಡ್ ಇಲ್ಲಡಿ ಏರ್ ಮಾತಲ್ಲೇರು ಪಪ್ಪಲ್ಲೇರೆ ಇಜ್ಜಿ ಅಮ್ಮ ಆಹಾ ಚಿಕ್ಕಮ್ಮ ದೊಡ್ಡಮ್ಮ ಇಜ್ಜಿ ಏಲೆಜ್ಜಿ ಏಲೆಜ್ಜಿರು ಬೊಕ್ಕ ಮಿಷಿನ್ ದಾತೀನಿ ಮಿಷಿನ್ ದಾರೆ ಒಂದು ಪಾಲದ ಬಟ್ಟಲ ಉಳ್ಳೇರು ಬಲ್ ಬೇತೆ ಅದೇ ಈರೋಳಿ ಪುನಿ ಅಕಲು ಇಲ್ಲಡು ಉಳ್ಳೇರು ಈರು ಯಾನ್ ಪೀಜಿಡ್ ಏಜೆಡ್ ಏಜೆಡ್ ಕರ್ಮ ಪೀಜಿ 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 ಬಂಡ ಪಿಗ್ಮಿ ಕಾಸು ಕಟ್ಟ ಕಾಸು ಕಟ್ ಅಂದೆ ಆಹಾ ತಂಗುದಾನ ಬಸ್ ಸ್ಟ್ಯಾಂಡ್ ಅವಳ ಮೋಸ್ಟ್ಲಿ ತಂಗುದಾನ ಬಂಡ ರೂಮ್ ಗೊತ್ತಣ್ಣ ರೂಮ್ ರೂಮ್ ಸರಿ ಇಂದ ಎಲ್ಲರದಕ್ಕ ಬೇಲೆ ಬರ್ರೆ ಬಂಡೆ ಇರ್ತದ ನೀ ಎಲ್ಲರದಕ್ಕ ಬೇಲೆ ಬಲ್ಲೆ they ನಿಖಲೊಟ್ಟಿಗೆ ಬೇಲೆಗೆ ಬರ್ಪಿನೇರ್ದು ಇಲ್ಲಡೆ ಬೀಡಿ ಕಟ್ಟೋಲಿ ಪೊನ್ನೊರ್ತಿ ಇಲ್ಲಡೆ ಕುಲ್ಲುನ ಪನ್ಪೇರು ಆಲು ನಾಲ್ ಗೋಡೆದ ನಡುಟುಲ್ಲ ಅಲುಂದು ಬೆನ್ಕ ಪಂದ್ ಪಿದೈ ಬತ್ತುಂಡ ನಿಖಲ್ ನಂಚಿನ ಆನುಲೆನ ಉಪದ್ರ they ಪನ್ಪಿನೇನು ಒಂಚೂರು ಅರ್ಥ ಮಲ್ತು ಕೇಳಲೆ ಈ ಸಮಾಜದ ಆನುಲೆಗ್ ಏತ್ ಸ್ಥಾನಮಾನ ಉಂಡ ಆತೆ ಸ್ಥಾನಮಾನ ಪೊನ್ನುಲೆಗ್ಲ ಉಂಡಿಯೇ they ನನರ್ದು ಬೊಕ್ಕ ಎಂಕ್ಲಂಚಿನ ಪೊನ್ನುಲೆಗ್ ಈ ಸಮಾಜಡ್ ಧೈರ್ಯಡ್ ಬೆಂದದ ಬದುಕಿರ ಬುಡ್ಲೆ ದಾಯ ಪಂಡ ಪೊನ್ನೊರ್ತಿ ಕ್ಷಮೆಯ ದರಿತ್ರಿ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಕ್ಷಮಯ ಧರಿತ್ರಿ ಪೊನ್ನ ಪುದರುಂಡು ಕ್ಷಮೆಟ್ಟು ಪೊಣ್ಣು ಭೂಮಿ ಅಪ್ಪೆಗೆ ಸಮಗೆ ಅಂಜನೆ ಕುಡುಂಜಿ ವಿಶೇಷ ಬಣ್ಣ ಮಹಿಳೆ ಪನ್ಮಿನ ಶಬ್ದ ನಮ್ಮ ತೂಣುಂದಾಂಡ ಇನ್ ಬುಡ್ಪಾಣಂದಾಂಡ ಮಹಿ ಪಂಡಲ ಭೂಮಿ ಈಳೆ ಬಂಡಲ ಭೂಮಿ ರಡ್ಡು ಭೂಮಿದಾತ ಅಲ್ಲಕ್ಕೆ ಶಕ್ತಿ ಉಂಡು ಅತ್ತಂದಾಂಡ ಕ್ಷಮೆ ಮಲ್ಪನಂಚಿತ್ತಿನ ಮಾತೆಲ್ನ ಸಹಿಸೋನಂಚಿತ್ತಿನ ವಿಶೇಷವಾದ ಶಕ್ತಿ ಪೊಣ್ಣಗುಂಡು ಪನ್ಪಿನ ವಿಚಾರದ ಒಟ್ಟುಗು ಕುಸಲ್ ಮಲ್ತಿನ ಕಲಾಶ್ರೀ ಕೂಟದ ಕಲಗಂಜಿ ಮಲ್ಲ ತಾಟಿ ಬರಡು ಬಂದ್ರೆ ತೀರ್ಪು ಗೆಲುವೆ ಎಡ್ದು ದುಂಬು ಹೊರ ಪುದರ್ಪಣ ಸುರೇಶ್ ಶೆಟ್ಟಿ, ನಿರಂಜನ್ ಕೊಂಡಾನ, ನಿರಂಜನ್, ಸಂದೀಪ್ ಶೆಟ್ಟಿ ರಾಯ್, ಸಂದೀಪ್ ಶೆಟ್ಟಿ ರಾಯ್, ಸುರೇಶ್ ಸರಪಾಡಿ, ಸುರೇಶ್ ಸರಪಾಡಿ. ಸುರುಕಿಯನ್ ಸೂರಜ್ ಶೆಟ್ಟಿ ಸುರು ಮಲ್ತೊಂದರೆ ಎಡ್ಡೆ ಆತನೆ ಹಿಂಗೆ ಸಂದೀಪ್ ಶೆಟ್ಟಿರ್ನ ಎಡ್ಡೆ ಆತನೆ ಪಂಡ ಆ ಲೆವೆಲ್ ಮಾಲ್ನ ಮಾಲು ಹಿಂಗೆ ಗೊತ್ತಿಜ್ಜಿ. Thank you. ಮಧು ಬಂಡೆ ಬೋದು ಚೆಕ್ ಮಲ್ಪಡ ಕಾನ್ಸೆಪ್ಟ್ ಎಡ್ಡೆ ಆತನೆ ಒಂಜಿ ಫೈನಲ್ ಒಂಜಿ ಪೊಣ್ಣಗ್ ಒಂಜಿ ಸಮಾಜದ ಇಂಚ ರೆಸ್ಪೆಕ್ಟ್ ಕೊಡ್ಬಂದ್ರೆ ಮೆಸೇಜ್ ತಂದ್ರೆ ಎಡ್ಡೆ ಆತನೆ ಓಲ್ ಎಡ್ಡೆ ಆತನೆ ಎಂಜಾಯ್ ಮಂತೆ. Thank you. ಸೊಲ್ವೆಲು ಡಾಕ್ಟರ್ ಶಿವಶರಣ ಶೆಟ್ಟಿ. ಸಂದೀಪ್, ಇರ್ನ ಪರ್ಫಾರ್ಮೆನ್ಸ್ ವಿಷಯ ಪಾತಿರಜ್ಜಿ, just as before fantastic performance. ಸುರುತ ಎಡ್ಡೆಡ್ ಪೋಂಡು ಸಂದೀಪ್ನ ಎಂಟ್ರಿ ಅವು ಪೂರ ಎಡ್ಡೆಡ್ ಅಂಡ್ ಅವು ಲಾಸ್ಟ್ಗೆ ಒಂಚೂರು ಲ್ಯಾಗ್ ಅಂಡ್ ಒಂಚೂರು ಒಯ್ತು ಪೋಂಡು ನಿಕ್ನ ಸ್ಕ್ರಿಪ್ಟ್ ಆತ ಫಾಸ್ಟ್ ಪೋಯಿಜ್. ಸುರುತ ಹಾಫ್ ಪನ್ಪಿನಾಂಡ it was fantastic. The second half ಪನ್ಪಿನಾಂಡ ಒಂಚೂರು ಸ್ಲೋ ಸ್ಲೋ ಒಂದು ಪೋಂಡು. ಮಾತ್ರ ಅವು ಪಂಚ್ ಕೊರಿಯರ ಈಗ ತಕ್ಕ ಮ್ಯೂಸಿಕ್ ಕೊರಿಯರ ಅವು ಅವು that was fantastic. ಓಲ್ ಮ್ಯೂಸಿಕ್ ಕೊರೋಡು ಎಂಚ ಕೊರೋಡು ಅವು ತಕ್ಕ ಬರ್ತದೆ, ಇನ್ಕ್ಲೂಡಿಂಗ್ ಸಂದೀಪ್ನ ಎಂಟ್ರಿಲ ಎಡ್ಡೆ ಕೊರ್ತುಂಡು. It was a good performance ಅಂತ. ಸೊಲ್ಮೆಲು ವಿಜಯಣ್ಣ. ಓರ್ಲನ್ ಓಕೆ ಆ್ಯಕ್ಟ್ ಎನ್ನ ಲೆಕ್ಕಡು ಸಂದೀಪ್ ಈರ್ನ ಟ್ಯಾಲೆಂಟ್ ಬಾರಿಸಿ ಬಾರಿ you got very good talent ಅವೆನ್ use ಮನ್ಪೊಡಿರಿ. I think ಇದು ಸ್ಕ್ರಿಪ್ಟಿಗೆ ಟೈಮ್ ಕೊರ್ಪುಜಾರ್ ಎನ್ನ ಲೆಕ್ಕಡು. ಇರಲ್ಲ ಇರಲ್ಲ ಟೀಮ್ನ ಲೈಕ್ ಉಂಡು, especially Suresh. I think you're a good actor. So Suresh ಇರ್ನ ಆ್ಯಕ್ಟಿಂಗ್ ಕಾಮಿಡಿಗೆ ಸೂಟ್ ಆಪುಂಡು. ಇರ್ನ ಡ್ರೆಸ್ಸಿಂಗ್ ಸೆನ್ಸ್ಲ ಇರ್ನ ಇರ್ನ ಮೋನೆ ಇನ್ನ ಬಾಡಿ ಲ್ಯಾಂಗ್ವೇಜ್ ಪೂರ it's good for comedian. Sandeep ರೇಂಜಲ್ಲಿ ಟ್ಯಾಲೆಂಟ್ ಉಂಟು. ಓವರ್ ಆಲ್ ಓಕೆ ಆಕ್ಟರ್. ಶಿವಣ್ಣ ಪಂಡ್ಲಕ್ಕೆ ಒಂಚೂರು ಉದ್ದ ಹೋಯ್ತು, ಒಂಚೂರು ಒಂಚೂರು over all starting pickup like ಬಂದ. Okay, wish you all the best. Thank you, thank you. ಸೊಲ್ಮೆಲು ಕಲಾಶ್ರೀದ ಕಲ ಕಲೆ ಕೊಂಚ ಮಲ್ಲ ಪುಗರ್ತದ ನುಡಿ ತಿಕ್ಕಿಲ ಕಾಡು ಬಂದಲ ತೂಯಿನ ನಿಕಲೆಗ್ಲ ಅಭಿನಮಲ್ದಿನ ಕಲಾವಿದರುಗಳ ತೀರ್ಪುಗಾರರುಗಳ ಅಂಚನೆ ಪಿರೋಡು ಏರ್ ಮಾತ ಸಹಕಾರ ಮಲ್ದೆರ ಅಕಲ್ಲ ಒಟ್ಟುಗು ನಮ್ಮ ಇಡೀ ತಾಂತ್ರಿಕ ವರ್ಗದ ಕಲೆಗ್ಲ ನಿಕಲ ಮಾತೇನ ಪರವಾದ ಸೊಲ್ಮೆನ್ ಪನ್ನೊಂದು ಇನಿತೆ ಗಿರ್ದಾಗಪ್ಪ ಸೊಲ್ಮೆ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪಾಲೆ.